ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/11/22. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ವಿಶಾಲ ಬುದ್ಧಿದಕ್ಲಾದ್ ಇಡೀ ವಿಶ್ವನು ದುಃಖಧಾಮೊರ್ದು ಸುಖಧಾಮ ಪತಿತೆರೆರ್ದು ಪಾವನಾದ ಮಲ್ಪುನ ಸೇವೆ ಮಲ್ಪಡಾಪುಂಡು. ತಮ್ಮ ಸಮಯನು ರಕ್ಷಣೆ ಮಲ್ಪೆರೆಗಾದ ವ್ಯರ್ಥವಾದ ಕಲೆಯರ ಬಲ್ಲಿ. ಪ್ರಶ್ನೆ: ಈ ಜ್ಞಾನ ಮಾರ್ಗಡು ಆರೋಗ್ಯವಂತೆರು ಏರು ಬೊಕ್ಕ ಅನಾರೋಗ್ಯವಂತೆರು ಏರು? ಉತ್ತರ: ಏರು ವಿಚಾರ ಸಾಗರ ಮಂಥನ ಮಲ್ತೊಂದು ಜೀವನಡು ರಮಣೀಕತೆದ ಅನುಭವ ಮಲ್ಪೆರು ಅಕುಲು ಆರೋಗ್ಯವಂತೆರು. ಬೊಕ್ಕ ಏರಡ ವಿಚಾರ ಸಾಗರ ಮಂಥನ ನಡಪುಜಿ ಅಕುಲು ಅನಾರೋಗ್ಯವಂತೆರಾದುಪ್ಪೆರು. ಎಂಚ ಪೆತ್ತ ಭೋಜನನು ತಿನ್ಪುಂಡು ಪಂದಿತ್ತಂಡ ಇಡೀ ದಿನಡು ಐನು ಅಗ್ಗಿಯೊಂದು ಉಪ್ಪುಂಡು, ಬಾಯಿನ ಪಂದ ಒಂದು ಉಪ್ಪುಂಡು. ಬಾಯಿನ ಪಂದೋಜಿ ಪಂದಿತ್ತಂಡ ಇಂದು ಅನಾರೋಗ್ಯವಾದುಂಡು ಎಂದು ತೆರಿಯೋಡಾಪುಂಡು. ಇಂದು ಸಹ ಅವೇ ರೀತಿಯಾದುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲು ಬೇಹದ್ದದ ಬಾಬನ ಕೈತಲು ರಿಫ್ರೆಶ್ ಆಯರಗೋಸ್ಕರ ಬೈದರು. ದಯಪಂಡ ಜೋಕುಲಿಗೆ ತೆರಿದು ಬೇಹದ್ದದ ಬಾಬರ್ದು ವಿಶ್ವದ ಬೇಹದ್ದದ ವಿಶ್ವದ ರಾಜ್ಯಭಾಗ್ಯ ತಿಕ್ಕುನು. ಇಂದೇನು ಏಪಲ ಮರಪೆರೆ ಬಲ್ಲಿ ಸದಾ ನೆನಪು ಉಂಡು ಪಂದಿತ್ತಂಡ ಜೋಕುಲಿಗೆ ಅಪಾರ ಖುಷಿಪ್ಪುನು. ಬಾಬಾ ಈ ವಾ ಬ್ಯಾಡ್ಜಿನ್ ಮಲ್ತದೇರು ನಡತೊಂದು ತಿರುಗೊಂದು ಇನ್ನೇನು ಗಳಿಗೆ ಗಳಿಗೆ ತೂವೊಂದು ಪಡಾಪುನು. ಓಹೋ ಭಗವಂತನ ಶ್ರೀಮತರ್ದು ಎಂಕುಲು ಈ ರೀತಿ ಆವೊಂದುಲ್ಲ. ಬ್ಯಾಡ್ಜಿನ ತೂವೊಂದು ಬಾಬಾ ಬಾಬಾ ಪಂದು ಪನ್ಪರ್ ಪಂದಿತ್ತಂಡ ಸದಾ ಸ್ಮೃತಿ ಟುಪ್ಪುನು. ನಮ್ಮ ಬಾಬನ ಮೂಲಕ ಇಂಚ ಪಂಡ ಲಕ್ಷ್ಮೀನಾರಾಯಣ ಆವೊಂದುಲ್ಲ. ಐನಿರ್ದವರ ಬಾಬನ ಶ್ರೀಮತದ ಲೆಕ್ಕನೆ ನಡಪೊಡಾಪುನತ್ತೆ. ಮಧುರ ಜೋಕ್ಲೆಡು ಮಸ್ತು ವಿಶಾಲ ಬುದ್ಧಿ ಇಪ್ಪೊಡು. ಇಡೀ ದಿನ ಸೇವೆದ ವಿಚಾರಳೆ ನಡತೊಂದುಪ್ಪಡು. ಬಾಬನಂಚಿನ ಜೋಕುಲು ಸೇವೆ ಇಜ್ಜಂದೆ ಉಪ್ಪೆರೆ ಸಾಧ್ಯನೇ ಇಜ್ಜಿ. ನಿಕುಲು ಜೋಕುಲು ಇಡೀ ವಿಶ್ವದ ಮಿತ್ತು ಮುತ್ತಿಗೆ ಪಾಡಾಪುನು. ಪಂಡ ಪತಿತ ಪ್ರಪಂಚನು ಪಾವನಾದ ಮಲ್ಪೊಡಾಪುನು. ಇಡೀ ವಿಶ್ವನು ದುಃಖಧಾಮರ್ದು ಸುಖಧಾಮವಾದ ಮಲ್ಪೊಡಾಪುನು. ಎಡ್ಡೆ ವಿದ್ಯಾರ್ಥಿನ ತೂದು ಶಿಕ್ಷಕರೆಗಳು ಸಹ ಓದಾರೆ ಮಜಾ ಬರ್ಪುನು. ನಿಕುಲು ಇತ್ತೆ ವಿದ್ಯಾರ್ಥಿ ಆಪುನೆತ್ತ ಜೊತೆ ಜೊತೆಗೆ ಮಸ್ತು ಶ್ರೇಷ್ಠವಾದ ಶಿಕ್ಷಕರಾದುಲ್ಲರು. ಏತಿ ಎಡ್ಡೆ ಶಿಕ್ಷಕ ಆದುಪ್ಪರು ಆತ್ ಬೇತೆಕ್ಲೆಲ್ಲ ತಮ್ಮ ಸಮಾನಾದ ಮಲ್ತೊನುವರು. ಏಪಲ ಸಹ ಸುತ್ತಾಪುಜಾರು. ಈಶ್ವರ್ಯ ಸೇವೆಡು ಮಸ್ತು ಖುಷಿಪ್ಪುನು. ಬಾಬನ ಸಹಯೋಗಲ ತಿಕ್ಕುನು. ಇಂದು ಮಸ್ತು ಮಲ್ಲ ಬೇಹದ್ದದ ವ್ಯಾಪಾರಲ ಆದುಂಡು. ವ್ಯಾಪಾರಿಲು ಸಹ ದುಡ್ಡು ದಕ್ಕಲಾದುಪ್ಪೇರು. ಅಕುಲು ಈ ಜ್ಞಾನ ಮಾರ್ಗೊಡ್ಲ ಸಹ ಹೆಚ್ಚಿನ ಉಮ್ಮಂಗಡುಪ್ಪೇರು. ಬಾಬಲ ಸಹ ಬೇಹದ್ದದ ವ್ಯಾಪಾರಿ ಆದುರ್ಲಿರತ್ತೆ. ವ್ಯಾಪಾರಲ ಮಸ್ತ್ ಫಸ್ಟ್ ಕ್ಲಾಸ್ ಆದುಂಡು. ಅಂಡ ಇಂದೆಟ್ಟು ಮಸ್ತ್ ಸಾಹಸನ್ನು ಧಾರಣೆ ಮಲ್ಪಡಾಪುನು. ಪುರುಷಾರ್ಥಡು ಹೊಸ ಹೊಸ ಜೋಕುಲು ಪರತ್ತಿರ್ದುಲ ಮಸ್ತ್ ದುಂಬು ಪೋಪೆರು. ಪ್ರತಿಯೊರಿಲ ಸಹ ಅಕಲ್ನಕಲ್ನೇ అయిన ಅದೃಷ್ಟ ಉಂಡು. అయినదవರ ಪುರುಷಾರ್ಥಲ ಸಹ ಪ್ರತಿಯೊರ್ಲ ಸ್ವಯಂ ತಾವೇ ಮಲ್ಪೊಡಾಪುನು. ನಿಕ್ಲೆನ ಸಂಪೂರ್ಣವಾದ ಪರಿಶೀಲನೆ ಮಲ್ಪೊಡಾಪುನು. ಇಂಚ ಪರಿಶೀಲನೆ ಮಲ್ಪನಕ್ಲು ರಾತ್ರಿ ಪಗೆಲು ಪುರುಷಾರ್ಥಡು ಉಪಯೋಗ ಮಲ್ತೊಂದುಪ್ಪೇರು. ಪುರುಷಾರ್ಥನು ಮಲ್ತೊಂದುಪ್ಪೇರು. ಪಣ್ಪೇರು ಎಂಕುಲು ಎಂಕುಲ್ನ ಸಮಯನು ವ್ಯರ್ಥವಾದ ದೇಗ ಕಲೆಯನುಡು. ಏತು ಸಾಧ್ಯ ಆಪುಂಡು ಸಮಯನು ಉಳಿತಾಯ ಮಲ್ಪ. ನಿಕುನೊಟ್ಟಿಗೆ ಪಕ್ಕ ಪ್ರತಿಜ್ಞೆ ಮಲ್ಪ. ಪಂಡ ಈರ್ನೊಟ್ಟಿಗೆ ಪಕ್ಕ ಪ್ರತಿಜ್ಞೆ ಮಲ್ಪ. ಈರು ಬಾಬನ್ ಏಪಲ ಮರಪುಜ ಸ್ಕಾಲರ್ಶಿಪ್ಪನ್ನು ದೆತ್ತೊಂದು ಉಡ್ಪ. ಇಂಚಿನ ಜೋಕುಲೆಗ್ ಸಹಯೋಗಲ ತಿಕ್ಕುನು. ಇಂಚಿನ ಪೊಸ ಪೊಸ ಪುರುಷಾರ್ಥಿ ಜೋಕುಲೆನ್ ತೂವೊಂದುಲ್ಲೆರ್. ಸಾಕ್ಷಾತ್ಕಾರ ಆವೊಂದುಪ್ಪುಂಡು. ಎಂಚ ಸುರುಟು ಆದುಪ್ಪುಂಡು ಐನು ಕುಡ ಅಂತ್ಯೊಡು ತೂಪಾರು. ಏತ್ ಕೈತಲ್ಗು ಪೋಪರು ಆತು ಖುಷಿಟ್ ನರ್ತನ ಮಲ್ತೊಂದುಪ್ಪರು. ಆ ಕಡೆ ನೆತ್ತೆರ್ದ ಕೋಡಿ ಹರಿವುನ ಆಟ ನಡತೊಂದುಪ್ಪುಂಡು. ನಿಕುಲು ಜೋಕುಲ್ನ ಈಶ್ವರ್ಯ ರೇಸ್ ನಡತೊಂದುಪ್ಪುಂಡು. ಏತ್ ದುಂಬು ಬಲ್ತೊಂದುಪ್ಪರು ಆತು ಹೊಸ ಪ್ರಪಂಚದ ದೃಶ್ಯಲು ಕೈತಲು ಬರೊಂದುಪ್ಪುಂಡು. ಖುಷಿ ಜಾಸ್ತಿ ಆವೊಂದುಪ್ಪುಂಡು. ಏರೆಗ್ ಆ ದೃಶ್ಯಲು ಕೈತಲು ತೋಜಿದ್ ಬರ್ಪುಜಿ ಅಕಲೆಗ್ ಖುಷಿ ಆಪುಜಿ. ಇತ್ತೆಂತು ಕಲಿಯುಗಿ ಪ್ರಪಂಚೊಡ್ದು ವೈರಾಗ್ಯ ಬೊಕ್ಕ ಸತ್ಯಯುಗಿ ಪೊಸ ಪ್ರಪಂಚದ ಜೊತೆ ಮಸ್ತ್ ಪ್ರೀತಿ ಉಪ್ಪೊಡಾಪುಂಡು. ಶಿವಬಾಬನ ನೆನೆಪುಡುಪ್ಪರ್ ಪಂದಿತ್ತಂಡ ಸ್ವರ್ಗದ ಆಸ್ತಿಲ ನೆನಪುಪ್ಪುಂಡು. ಸ್ವರ್ಗದ ಆಸ್ತಿದ ನೆನಪುಪ್ಪುನು ಪಂದಿತ್ತಂಡ ಶಿವಬಾಬಲ ಸಹ ನೆನಪುಗು ಬರ್ಪೇರು. ನಿಕುಲು ಜೋಕುಲು ತೆರಿಯೊಂದರು ಇತ್ತೆ ಎಂಕುಲು ಸ್ವರ್ಗದ ಕಡೆ ಪೋಂದುಲ್ಲ, ನರಕದ ಕಡೆ ಕಾರುಂಡು, ತರೆ ಸ್ವರ್ಗದ ಕಡೆ ಉಂಡು. ಇತ್ತೆಂತು ಹಿರಿಯರು ಕಿರಿಯರು ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಬಾಬಾಗ್ ಪಂಡ ಬ್ರಹ್ಮ ಬಾಬಾಗ್ ಸದಾ ಈ ನಶೆ ಉಪ್ಪುಂಡು. ಓಹೋ ಎಂಕುಲು ಪೋದು ಈ ಬಾಲ ಕೃಷ್ಣ ಆದುಲ್ಲ ಅರೆಗಾದ್ ಸುರುರ್ದೆ ಜೋಕುಲು ಉಡುಗೊರೆನು ಕಡಪುಡೊಂದುಲ್ಲೆರು. ಆ ಗೋಪಿಕೆಯರೆ ಉಡುಗೆರೆನು ಕಡಪುಡುವೆರು ಪನ್ಪುನ ಏರೆಗ್ಲ ಪೂರ್ಣ ನಿಶ್ಚಯ ಉಪ್ಪುಂಡು. ಅಕುಲೇ ಅತೀಂದ್ರಿಯ ಸುಖದ ಅನುಭವಡು ಒಪ್ಪುವೆರು. ಎಂಕುಲೆ ಅಮರಲೋಕದ ದೇವತೆ ಆವೊಂದುಲ್ಲ. ಕಲ್ಪದ ಸುರುಕುಲ ಎಂಕುಲೆ ಆದಿತ್ತ ಐದು ಬೊಕ್ಕ ಎಂಕುಲು 84 ಜನ್ಮನು ಪಡೆತ. ಈ ಬಾಜೋಲಿ ನೆನಪು ಉಪ್ಪುಂಡು ಪಂದಿತ್ತಂಡ ಅಹೋ ಸೌಭಾಗ್ಯ ಸದಾ ಅಪಾರ ಖುಷಿಟುಪ್ಪೊಡಾಪುಂಡು. ಮಸ್ತ್ ಮಲ್ಲ ಲಾಟರಿ ತಿಕ್ಕುದನು. 5000 ವರ್ಷದ ಸುರುಕು ಸಹ ಎಂಕುಲು ರಾಜ್ಯ ಭಾಗ್ಯನು ಪಡೆಯೊಂದ ಕುಡ ಎಲ್ಲೆ ಪಡೆಪ ಡ್ರಾಮಡು ನೋಂದಣಿಯಾದುಂಡು. ಎಂಚ ಕಲ್ಪದ ಸುರುಕು ಜನ್ಮನು ದೇತೊಂದ ಅವೇ ರೀತಿ ದೇತೊನೊಂದುಲ್ಲ. ಅಕುಲೆ ಎಂಕಲೆಗ್ ಆರೆ ಎಂಕಲೆಗ್ ಮಾತಾ ಪಿತ ಆದುಲ್ಲೆರು. ಕೃಷ್ಣನ ಪಿತ ಏರಾದುಲ್ಲೆರು ಆರೆ ಕುಡ ಆಪೆರು. ಇಂಚಿನ ವಿಚಾರಸಾಗರ ಮಂಥನನು ಏರು ಇಡೀ ದಿನೊಟು ಮಲ್ತೊಂದುಪ್ಪೆರು ಅಕುಲು ಮಸ್ತ್ ರಮಣೀಕತೆಡ್ ಉಪ್ಪುವೆರು. ವಿಚಾರಸಾಗರ ಮಂಥನ ಮಲ್ಪುಜೆರ್ ಪಂಡಿತ್ತಂಡ ಅನಾರೋಗ್ಯವಂತೆರು ಆದುಪ್ಪೆರು. ಎಂಚ ಪೆತ್ತ ಪಜಿರ್ನ ತಿನ್ಪುಂಡು ಐದು ಬೊಕ್ಕ ಇಡೀ ದಿನೊಟು ಐನ್ ಅಗ್ಗಿಯೊಂದುಪ್ಪುಂಡು. ಬಾಯಿನ ಪಂದವೊಂದುಪ್ಪುಂಡು. ಬಾಯಿ ಪಂದವಜಿ ಪಂಡಿತ್ತಂಡ ಕಾಯಿಲೆ ಉಂಡು ಎಂದು ತೆರಿಯೊನೊಡಾಪುಂಡು. ಇಂದು ಸಹ ಅವೇ ರೀತಿಯಾದುಂಡು. ಬೇಹದ್ದ ಬಾಬಾ ಸದಾ ಬೊಕ್ಕ ದಾತ ರಡ್ಜನಕುಲ ಮಧುರಾತಿ ಮಧುರ ಜೋಕುಲ್ನೊಟ್ಟಿಗೆ ಮಸ್ತ್ ಪ್ರಿಯ ಉಲ್ಲೆರು. ಏತೊಂಜಿ ಪ್ರೀತಿರ್ದು ಓದವೆರು ಕಪ್ಪಾದಿಪ್ಪುನಕಲೆರ್ದು ಸುಂದರವಾದ ಮಲ್ಪುವೆರು. ಐನೆರ್ದವರ ಜೋಕುಲೆಗ್ಲ ಮಸ್ತ್ ಖುಷಿತ ನಶೆ ಏರೋಡಾಪುಂಡು. ನೆನಪುದ ಯಾತ್ರೆರ್ದು ನಶೆ ಏರೋಡು ಬಾಬಾ ಕಲ್ಪ ಕಲ್ಪಲ ಮಸ್ತ್ ಪ್ರೀತಿರ್ದು ಪ್ರಿಯವಾಯಿನ ಸೇವೆ ಮಲ್ಪುವೆರು. ಐನ್ ತತ್ವದ ಸಹಿತವಾದ ಮಾತೆಲ್ಲ ಪಾವನ ಮಲ್ಪುವೆರು. ಏತೊಂಜಿ ಮಲ್ಲ ಬೇಹದ್ದದ ಸೇವೆಯಾದುಂಡು. ಬಾಬಾ ಮಸ್ತ್ ಪ್ರೀತಿರ್ದು ಜೋಕುಲೆಗ್ ಶಿಕ್ಷಣವನ್ನು ಕೊರೊಂದುಪ್ಪುವೆರು. ದೇಪಂಡ ಜೋಕುಲೆನು ಸುಧಾರಣೆ ಮಲ್ಪರೆ ಬಾಬಾ ಅತ್ತಂಡ ಶಿಕ್ಷಕನ ಕಾರ್ಯನೇ ಆದುಂಡು. ಶ್ರೀಮತ ಬಾಬನಾದುಂಡು. ಐನೆರ್ದವರನೆ ಶ್ರೇಷ್ಠ ಆದುಪ್ಪರು. ಏತು ಪ್ರೀತಿರ್ದು ನೆನಪು ಮಲ್ಪರು ಆತು ಶ್ರೇಷ್ಠ ಆಪರು. ಎಂಕುಲು ಶ್ರೀಮತತ್ತ ಲೆಕ್ಕನೆ ನಡತೊಂದಲ್ಲನ ಅತ್ತು ನಿಕಲ್ನ ಮನಮತದ ಲೆಕ್ಕ ನಡತೊಂದಲ್ಲರ ಪನ್ಪುನೇನು ಚಾರ್ಟೆಡ್ ಬರೆಯೋಡಾಪುಂಡು. ಶ್ರೀಮತದ ಲೆಕ್ಕ ನಡಪುನಿರ್ದವರನೆ ನಿಕುಲು ಅಕ್ಯುರೇಟ್ ಆದುಪ್ಪರು. ಬಾಬನ ಜೊತೆ ಏತು ಪ್ರೀತಿ ಬುದ್ಧಿದಕ್ಲಾದುಪ್ಪರು ಆತು ಗುಪ್ತ ಖುಷಿಟುಪ್ಪರು ಬೊಕ್ಕ ಶ್ರೇಷ್ಠ ಆದುಪ್ಪರು. ತಮ್ಮ ಹೃದಯಡ್ ಕೇನೋಡಾಪುಂಡು ಎಂಕಲೆಗ್ ಈತು ಅಪಾರ ಖುಷಿ ಉಂಡೆ ಬಾಬನ ಈತು ಪ್ರೀತಿ ಮಲ್ತೊಂದುಲ್ಲೇನೆ. ಪ್ರೀತಿ ಮಲ್ಪ ಪಂದಿತ್ತಂಡ ನೆನಪು ಮಲ್ಪುನಾದುಂಡು. ನೆನಪುಡೇ ಸದಾ ಆರೋಗ್ಯವಂತೆರು ಸದಾ ಸಂಪತ್ತಿವಂತೆರು ಆಪರು. ಪುರುಷಾರ್ಥನು ಮಲ್ಪೊಡಾಪುಂಡು. ಬೇತೆ ಏರೆಲ್ಲ ನೆನಪು ಮಲ್ಪೆರೆ ಪಲ್ಲಿ. ಒರಿ ಶಿವಬಾಬನ ನೆನಪೆ ಇಪ್ಪೊಡಾಪುಂಡು. ಸ್ವದರ್ಶನ ಚಕ್ರವನ್ನು ತಿರುಗಾವೊಂದು ಪೋಡು. ಅಪಗ ಪ್ರಾಣ ಶರೀರೊಡ್ದು ಪಿದರ್ದು ಪಾಡು. ಓರಿ ಶಿವಬಾಬನ ಹೊರತು ಬೇತೆರ್ಲ ಇಜ್ಜಿ. ಅಂತಿಮ ಮಂತ್ರ ಇಂದೇ ಆದುಂಡು. ಅತ್ತನ ವಶೀಕರಣ ಮಂತ್ರವಾದುಂಡು. ರಾವಣನ ಮಿತ್ತ ವಿಜಯನು ಪಡೆಯುನ ಮಂತ್ರವಾದುಂಡು. ಬಾಬಾ ತೆರಿಪೆಯರು ಮಧುರ ಜೋಕುಲೆನಿಕುಲು ಈತ್ ಸಮಯ ಮುಟ್ಟ ದೇಹಾಭಿಮಾನರು ಇತ್ತರು. ಇತ್ತೆ ದೇಹಿ ಅಭಿಮಾನಿಯಾಪುನ ಅಭ್ಯಾಸ ಮಲ್ಪುಲೆ. ದೃಷ್ಟಿದ ಪರಿವರ್ತನೆ ಆಪುನನೇ ನಿಶ್ಚಯ ಬುದ್ಧಿದ ಚಿಹ್ನೆಯಾದುಂಡು. ದೇಹದ ಮಾತಾ ಸಂಬಂಧನು ಮರೆತದು ನಿಗಲಿನ ಈಶ್ವರ್ಯ ವಿದ್ಯಾರ್ಥಿ ಬಂದು ತೆರೆಯೊನ್ಲೆ. ಆತ್ಮ ಸಹೋದರ ಸಹೋದರನ ದೃಷ್ಟಿ ಅವಡು ಅಪಗನೆ ಬ್ರಹ್ಮಕುಮಾರ ಕುಮಾರಿ ಸಹೋದರ ಸಹೋದರಿನ ದೃಷ್ಟಿ ಪಕ್ಕ ಆದು ಬಿಡ್ಪು. ಬೊಲ್ಪುಗು ಲಕ್ಕದು ಬಾಬನು ನೆನಪು ಮಲ್ಪುಲೆ. ನಿದ್ರೆ ಬತ್ತನು ಪಂಡಿತ್ತನ ಸಂಪಾದನೆ ನಷ್ಟ ಆದು ಬಿಡ್ಪುನು. ಅಮೃತ ವೇಳೆ ಲಕ್ಕದು ಬಾಬನ ಜೊತೆ ಮಧುರ ಮಧುರವಾದ ಆತ್ಮಿಕ ವಾರ್ತಾಲಾಪ ಮಲ್ಪೊಡಾಪುನು. ಬಾಬಾ ಈರು ಎಂಕ್ಲೆನೆ ಎಂಚಿನಕ್ಲೆರ್ದು ಎಂಚಿನಕ್ಲಾದು ಮಲ್ತೊಂದುಲ್ಲಾರು. ಬಾಬಾ ಈರ್ ನಾವು ಕಮಾಲಾದುಂಡು. ಬಾಬಾ ಈರು ಎಂಕ್ಲೆಗ್ ಅಪಾರ ಖಜಾನೆನ್ ಕೊರೊಂದುಲ್ಲರ್. ವಿಶ್ವದ ಮಾಲೀಕಾದ್ ಮಲ್ತೊಂದುಲ್ಲರ್ ಬಾಬಾ. ಎಂಕುಲು ಇರೆನ್ ಏಪಲ ಮರಪೆಲ ಸಾಧ್ಯ ಇಜ್ಜಿ. ಭೋಜನನು ಸ್ವೀಕಾರ ಮಲ್ತೊಂದು ಕೆಲಸ ಕಾರ್ಯನು ಮಲ್ತೊಂದು ಪುನಗಲ ಬಾಬಾ ಇರೆನೇ ನೆನಪು ಮಲ್ತೊಂದುಲ್ಲ. ಇಂಚಿನ ಪ್ರತಿಜ್ಞೆನು ಮಲ್ತೊಂದು ಮಲ್ತೊಂದು ನೆನಪು ಪಕ್ಕಾದ ಬಿಡ್ಪುನು. ಅತಿ ಪ್ರಿಯ ಬಾಬಾ ಜ್ಞಾನಸಾಗರಳಾದುಲ್ಲೆರ್, ಆನಂದ ಸಾಗರಳಾದುಲ್ಲೆರ್. ಎಂಕ್ಲೆನ್ ನಂಬರ್ 1 ಪತಿತಾದ್ ನಂಬರ್ 1 ಪಾವನ ಮಲ್ತೊಂದುಲ್ಲರ್. ಮಧುರಾತಿ ಮಧುರ ಬಾಬನ ನೆನಪುಡು ಗದ್ಗದಿತಾದುಪ್ಪೊಡು. ಬಾಬನ ಈ ರೀತಿ ಸ್ಮರಣೆ ಮಲ್ತೊಂದು ಆಂತರ್ಯಡು ಮಸ್ತ್ ಖುಷಿಯಾಪುನು. ಓಹೋ, ಯಾನು ಬ್ರಹ್ಮರ್ದು ವಿಷ್ಣು ಆವೊಂದುಲ್ಲೆ, ಕುಡ 84 ಜನ್ಮದ ಬೊಕ್ಕ ಬ್ರಹ್ಮ ಆವೊಂದುಲ್ಲೆ. ಐರ್ದು ಬೊಕ್ಕ ಬಾಬಾ ನಮನ್ ವಿಷ್ಣು ಆದ್ ಮಲ್ಪೆರು. ಕುಡ ಅರ್ಧಕಲ್ಪದ ಬೊಕ್ಕ ರಾವಣನ್ ಪತಿತಾದ್ ಮಲ್ಪೆ. ಏತೊಂಜಿ ಅದ್ಭುತವಾಯಿನ ಡ್ರಾಮಾ ಆದುಂಡು. ಇಂಚ ಸ್ಮರಣೆ ಮಲ್ತೊಂದು ಸದಾ ಖುಷಿಯಾದುಪ್ಪೆ. ಶಿವಬಾಬಾ ಏತೊಂಜಿ ಯೋಗ್ಯ ಆದ್ ಮಲ್ಪೆರು. ವಾಹ್ ಅದೃಷ್ಟನೇ ವಾಹ್. ಇಂಚಿಂಚಿನ ವಿಚಾರನು ಸ್ಮರಣೆ ಮಲ್ತೊಂದು ಮಸ್ತಿಡ್ ಪೋದು ಬುಡಡ. ವಾಹ್, ಎಂಕುಲು ಸ್ವರ್ಗದ ಮಾಲೀಕ ಆವೊಂದುಲ್ಲ. ಆಂಡ ಕೇವಲ ಎಂಕುಲು ಮಸ್ತ್ ಎಡ್ಡೆ ಸೇವೆ ಮಲ್ತೊಂದುಲ್ಲ ಪನ್ಪುನೆಟ್ಟೆ ಖುಷಿಯಾದುಪ್ಪೆರೆ ಬಲ್ಲಿ. ಸುರುಕು ನಿಕುಲು ತಮ್ಮ ಈ ನೆನಪುದ ಗುಪ್ತ ಸೇವೆ ಮಲ್ತೊಂದು ಪೊಡಪು. ಅಶರೀರಿಯಾಪುನ ಅಭ್ಯಾಸ ಮಲ್ಪೊಡು. ಇಂದೆಟ್ಟೆ ನಿಕಲ್ನ ಕಲ್ಯಾಣ ಆದುಪ್ಪುನು. ಅಭ್ಯಾಸ ಆಪುನೆರ್ದವರ ಕುಡ ಗಳಿಗೆ ಗಳಿಗೆಲ ನಿಕುಲು ಅಶರೀರಿಯಾದ ಬಿಡುಪರು. ಇನಿ ಬಾಬಾ ವಿಶೇಷವಾದ ಈ ಪಾತ್ರದ ಪ್ರತಿ ಒತ್ತು ಕೊರ್ದು ತೀರ್ಪವರು. ಏರಿಯ ಅಭ್ಯಾಸನು ಮಲ್ಪೆರು ಅಕುಲೇ ಕರ್ಮಾತೀತ ಸ್ಥಿತಿನ ಪಡೆಯರ ಸಾಧ್ಯ. ಬೊಕ್ಕ ಶ್ರೇಷ್ಠ ಪದವಿಯನ್ನು ಪಡೆಯುಪೆರು. ಇಂದೇ ಸ್ಥಿತಿಟ್ ಕುಳಿದು ಕುಲ್ದಿತ್ತಿಲೆಕನೇ ಬಾಬನ್ ನೆನಪು ಮಲ್ತೊಂದು ಇಲ್ಲಾಗ ಪಿದಾರ್ದು ಪೋಪೆರು. ದಿನ ದಿನಕ್ಕೂ ನೆನಪದ ಚಾರ್ಟ್ ಜಾಸ್ತಿ ಆವೊಂದುಪ್ಪೊಡು. ಏತ್ ಪರ್ಸೆಂಟ್ ತಮೋ ಪ್ರಧಾನರ್ದು ಸತೋ ಪ್ರಧಾನರಾದುಲ್ಲ. ಏರೆಗ್ಲ ದುಃಖ ಅಂತೂ ಕೊರ್ಪುಜಯ. ಒವ್ವೇ ದೇಹದರಡು ಬುದ್ಧಿ ತಿಕ್ಕದು ಬೂರುಂದುಂಡ. ಬಾಬನ ಸಂದೇಶನು ಏತ್ ಜನಕ್ಕೂ ಕೊರುತ್ತಾ ಪಂದು ತೂವೊನುಡ. ಇಂಚಿನ ಚಾರ್ಟನ್ನು ದೀಪರ ಪಂಡಿತ್ತನ್ನ ಮಸ್ತ್ ಉನ್ನತಿಯಾದ ಎಡ್ಡ ವಿಷಯ. ಕುಡಂಜಿ ಮುರಳಿ. ಇನಿ ನಿಕುಲು ಜೋಗುಲ್ನ ಸಂಕಲ್ಪ ವಿಕಲ್ಪ ನಿಸ್ಸಂಕಲ್ಪ ಅತ್ತಂದ ಕರ್ಮ ಅಕರ್ಮ ಬೊಕ್ಕ ವಿಕರ್ಮದ ಬಗ್ಗೆ ತೆರಿಪವಡಪ್ಪ. ಓಡೆ ಮುಟ್ಟ ನಿಕುಲು ಮೂಲುಪ್ಪರು ಅಡೆ ಮುಟ್ಟ ನಿಕುಲೆಡ ಅವಶ್ಯವಾದ ಸಂಕಲ್ಪಗಳು ನಡತೊಂದಪ್ಪ. ಸಂಕಲ್ಪನು ಧಾರಣೆ ಮಲ್ಪಂದೆ ಒವ್ವೇ ಮನುಷ್ಯ ಒಂಜಿ ಕ್ಷಣಲ ಒಪ್ಪೆರೆ ಸಾಧ್ಯ ಒಪ್ಪುಜಿ. ಇತ್ತೆ ಈ ಸಂಕಲ್ಪ ಮೂಲ ನಡತೊಂದಪ್ಪುನು, ಸತ್ಯಗುಟ್ಲ ನಡತೊಂದಪ್ಪುನು, ಬೊಕ್ಕ ಅಜ್ಞಾನ ಕಾಲಡ್ಲ ನಡಪುನು. ಅಂಡ ಜ್ಞಾನಡು ಬರ್ಪುನಿರ್ದವರ ಸಂಕಲ್ಪ ಸಂಕಲ್ಪ ಆದುಪ್ಪುಜಿ. ದಯಪಂಡ ನಿಕುಲು ಪರಮಾತ್ಮನ ಸೇವಾರ್ಥವಾದ ನಿಮಿತ್ತ ಆದುಪ್ಪರು. ಆಯ್ನಿರ್ದವರ ಯಜ್ಞದ ಪ್ರತಿ ವಾ ಸಂಕಲ್ಪ ನಡಪುನು ಆ ಸಂಕಲ್ಪ ಸಂಕಲ್ಪ ಅತ್ತು ಅವು ನಿಸ್ಸಂಕಲ್ಪನೆ ಆದುಂಡು. ಒರಿಲೆಕ ವಾ ವ್ಯರ್ಥ ಸಂಕಲ್ಪలు ಬರ್ಪುನು ಅರ್ಥಾತ್ ಕಲಿಯುಗಿ ಪ್ರಪಂಚ ಬೊಕ್ಕ ಕಲಿಯುಗಿ ಮಿತ್ರ ಸಂಬಂಧಿನ ಪ್ರತಿ ನಡತೊಂದುಪ್ಪುನು. ಐನು ವಿಕಲ್ಪ ಪಂದೇ ಪನೊಡಾಪುನು. ಐನಿರ್ದವರ ವಿಕರ್ಮ ಆದುಪ್ಪುನು. ಬೊಕ್ಕ ವಿಕರ್ಮರ್ದು ದುಃಖಿ ಪ್ರಾಪ್ತಿಯಾಪುನು. ಯಜ್ಞದ ಪ್ರತಿ ಅತ್ತಂಡ ಈಶ್ವರಿಯ ಸೇವೆದ ಪ್ರತಿ ವಾ ಸಂಕಲ್ಪ ನಡಪುನು ಅವು ನಿಸ್ಸಂಕಲ್ಪವಾದುಪ್ಪುನು. ಭಲೆ ಸೇವೆದ ಪ್ರತಿ ಶುದ್ಧ ಸಂಕಲ್ಪಗಳು ನಡತೊಂದುಪ್ಪುನು. ಬಾಬಾ ಮುಲ್ಪ ನಿಕುಲು ಜೋಕ್ಲೆನ್ ಸಂಭಾಲನೆ ಮಲ್ಪೆರೆಗೋಸ್ಕರ ಕುಳುದಿರು. ಐನಿರ್ದವರ ಈ ಸೇವೆ ಮಲ್ಪೆರೆಗೋಸ್ಕರ ಮಾತಾಪಿತರಿಗೆ ಅವಶ್ಯವಾದ ಸಂಕಲ್ಪలు ಬರ್ಪುನು. ಅಂಡ ಈ ಸಂಕಲ್ಪಲು ಸಂಕಲ್ಪವತ್ತು ಇಂದೆರ್ದು ವಿಕರ್ಮ ಆಪುಜಿ. ಅಂಡ ಒಂಜಿ ವೇಳೆ ಒವ್ವೇ ವಿಕಾರಿ ಸಂಬಂಧದ ಪ್ರತಿ ಸಂಕಲ್ಪ ನಡಪುನು ಪಂದಿತ್ತಂದ ಇಂದೆತ್ತ ವಿಕರ್ಮ ಅವಶ್ಯವಾದ ಆಪುನು. ಬಾಬಾ ನಂಕ್ ಪನ್ಪೆರು ಮಿತ್ರ ಸಂಬಂಧಿಲೆನ ಸೇವೆನು ಭಲೆ ಮಲ್ಪುಲೆ. ಆಂಡ ಅಲೌಕಿಕ ಈಶ್ವರ್ಯ ದೃಷ್ಟಿರ್ದು ಮಲ್ಪೊಡಾಪುನು. ಆ ಮೋಹದ ಒಂಜಿ ಚೂರು ದಾರ ಸಮೇತ ಬರ್ರೆ ಬಲ್ಲಿ. ಅನಾಸಕ್ತಾದ ತಮ್ಮ ಕರ್ತವ್ಯನು ನಿಭಾಯಿಸೋಡಾಪುನು. ಆಂಡ ಏರು ಮೂಲುಪ್ಪೆರೋ ಕರ್ಮ ಸಂಬಂಧಡು ಇತ್ತುದುಲ ಐರ್ದು ಮೋಹ ಮುಕ್ತಾಯರೆ ಸಾಧ್ಯ ಆಪುಜಿಂದಿತ್ತಂಡ ಬಾಬನ ಕೈನು ಬುಡ್ದು ಉಟ್ಪೇರು. ಪಂಡ ಮುಕ್ತ ಆದಿ ಮುಕ್ತಾಯರೆ ಸಾಧ್ಯವಾದಿಜ್ಜಿಂಡಲ ಬಾಬನ ಕೈನು ಬುಟ್ರೆ ಬಲ್ಲಿ ಎಂದು ಬಾಬಾ ಅನ್ಪೇರು. ಕೈನು ಪತೊನ್ವರ್ ಪಂಡಿತ್ತನ ಒಂಜತ್ತೊಂಜಿ ಪದವಿನ ಪ್ರಾಪ್ತಿ ಮಲ್ತೊಂದು ಬಿಡ್ಪಾರು. ಇತ್ತೆ ಪ್ರತಿಯೊರ್ಲ ತಮ್ಮನು ಅಕ್ಲೇನು ತೆರಿಯೊಂದೆರು. ಎನಡ ವಾ ವಿಕಾರ ಉಂಡು ಒಂಜಿ ವೇಳೆ ಎರಡಾಂಡಲ ಒಂಜಿ ವಿಕಾರ ಇತ್ತಂಡಲ ಸಹ ಅಕಲು ಅವಶ್ಯವಾದ ದೇಹದ ಅಭಿಮಾನಿಯಾದುಲ್ಲೆರು. ಏರಡ ವಿಕಾರ ಇಜ್ಜಕುಲು ದೇಹಿ ಅಭಿಮಾನಿ ಆದುಲ್ಲೇರು. ಏರಡ ಒವ್ವೆ ವಿಕಾರ ಉಂಡೊಂದಿತ್ತಂಡಕುಲು ಅವಶ್ಯವಾದ ಶಿಕ್ಷೆನ ಅನುಭವಿಸುವರು. ಬೊಕ್ಕ ಏರು ವಿಕಾರ ರಹಿತವಾದುಪ್ಪೇರು ಅಕುಲು ಶಿಕ್ಷೆರ್ದು ಮುಕ್ತ ಆದ್ ಬಿಡ್ಪೇರು. ಕೆಲವು ಜೋಕುಲುಲ್ಲೇರು ಅಕಲ್ಡ ಕಾಮಲ ಇಜ್ಜಿ, ಕ್ರೋಧಲ ಇಜ್ಜಿ, ಲೋಭಲ ಇಜ್ಜಿ, ಮೋಹಲ ಇಜ್ಜಿ. ಅಕುಲು ಮಸ್ತ್ ಎಡ್ಡೆ ಸೇವೆ ಮಲ್ಪೆರೆ ಸಾಧ್ಯ ಉಂಡು. ಇತ್ತೆ ಅಕಲ್ನ ಮಸ್ತ್ ಜ್ಞಾನ ವಿಜ್ಞಾನಮಯ ಸ್ಥಿತಿ ಉಂಡು. ಅಕಲಿಗೆ ನಿಕುಲು ಮಾತೆರ್ಲ ಸಹ ಓಟುನು ಕೊರ್ಪಾರು. ಇತ್ತೆ ಇಂದೇನು ಯಾನ್ ಎಂಚ ತೆರಿಪವೆ ಅಂಚೆ ನಿಕುಲು ಮಾತೆರ್ಲ ತೆರಿಯೊಂದಾರು. ಎಡ್ಡೆದಕಲೆಗ್ ಎಡ್ಡೆಂತಿನಕಲೆಗ್ ಮಾತೆರ್ಲ ಓಟುನು ಪಾಡುವೆರು. ಇತ್ತೆ ಈ ನಿಶ್ಚಯ ಮಲ್ತೊನೊಡಾಪುಂಡು. ಏರಡ ಒಂತೆ ವಿಕಾರ ಉಂಡಕುಲು ಸೇವೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಏರು ವಿಕಾರೊರ್ದು ಮುಕ್ತ ಆಪೆರು ಅಕುಲು ಸೇವೆ ಮಲ್ತದು ಬೇತೆ ಅಕಲೆಲ್ಲ ತಮ್ಮ ಸಮಾನ ಮಲ್ಪರು. ಆಯ್ನೆರ್ದವರ ಅಕ್ಲೇನು ಮಸ್ತ್ ಸಂಭಾಲನೆ ಮಲ್ಪಡಾಪುಂಡು. ವಿಕಾರದ ಮಿತ್ತು ಪೂರ್ಣವಾದ ವಿಜಯ ಆದುಪ್ಪುಡು. ವಿಕಲ್ಪದ ಮಿತ್ತು ಸಂಪೂರ್ಣ ವಿಜಯ ಆವಡಾಪುಂಡು. ಈಶ್ವರಾರ್ಥವಾದ ಮಲ್ಪುನ ಸಂಕಲ್ಪನು ನಿಸ್ಸಂಕಲ್ಪ ಪಂದು ಪರಡಾಪುಂಡು. ವಾಸ್ತವಡು ಸಂಕಲ್ಪ ನಡಪುನನೇ ಇಜ್ಜಿ. ದುಃಖ ಸುಖೊರ್ದು ಭಿನ್ನ ಆದು ಬಿಡ್ಪುಂಡು. ಐಕ್ ನಿಸ್ಸಂಕಲ್ಪ ಪಂದು ಪನ್ಪೇರು. ಅವಂತೂ ಅಂತ್ಯಡು ನಿಕುಲು ಏಪ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದು ಪಿದರ್ದು ಪೋಪಾರು. ಅಲ್ಪ ದುಃಖ ಸುಖೊರ್ದು ಭಿನ್ನ ಸ್ಥಿತಿ ಟುಪ್ಪುನಗ ಒವ್ವೇ ಸಂಕಲ್ಪ ನಡಪುಜಿ. ಆ ಸಮಯಡು ಕರ್ಮ ಅಕರ್ಮ ರಡ್ಡೆರ್ದುಲ ದೂರ ಅಕರ್ಮಿ ಸ್ಥಿತಿ ಟುಪ್ಪುವರು. ಮುಲ್ಪ ನಿಕಲಿಗೆ ಅವಶ್ಯವಾದ ಸಂಕಲ್ಪ ನಡಪುಂಡು. ದಯಪಂಡ ನಿಕುಲು ಇಡೀ ಪ್ರಪಂಚನು ಶುದ್ಧ ಮಲ್ಪರೆಗೋಸ್ಕರ ನಿಮಿತ್ತ ಆದುಲ್ಲಾರು. ಐನಿರ್ದವರ ಐಕಾದ ನಿಕಲೆಡ ಅವಶ್ಯವಾದ ಶುದ್ಧ ಸಂಕಲ್ಪಗಳು ನಡಪಡು. ಸತ್ಯಗೊಟ್ಟು ಶುದ್ಧ ಸಂಕಲ್ಪಗಳು ನಡಪು ನಿರ್ದವರ ಸಂಕಲ್ಪ ಸಂಕಲ್ಪತ್ತು ಕರ್ಮ ಮಲ್ತೊಂದಿತ್ತಂಡಲ ಕರ್ಮ ಆಪುಜಿ. ಐನ ಅಕರ್ಮ ಪಂದು ಪನ್ಪೇರು ತೆರಿಂಡೆ. ಇತ್ತೆ ಈ ಕರ್ಮ ಅಕರ್ಮ ಬಕ ವಿಕರ್ಮದ ಗತಿ ಅಂತೂ ಬಾಬಾನೇ ತೆರಿಪೇರು. ಈ ವಿಕರ್ಮರ್ದು ಮುಕ್ತ ಮಲ್ಪೆರೆ ಅಂತೂ ಓರಿ ಬಾಬಾನೇ ಅದುಲ್ಲೇರು. ಆರ್ ಈ ಸಂಗಮಿಗೊಟ್ಟೆ ನಮಕ್ ಓದವನುಲ್ಲೇರು. ಆಯ್ನೇರ್ದವರ ಜೋಕುಲೆ ನಿಕುಲು ನಿಕುಲ್ನ ಮಿತ್ತು ಮಸ್ತ್ ಎಚ್ಚರಿಕೆಯಿಂದ ಓಡಾಪುಂಡು. ತಮ್ಮ ಲೆಕ್ಕಾಚಾರನು ತೂವೊಂದು ಪಡಾಪುಂಡು. ಲೆಕ್ಕಾಚಾರನು ಚುಕ್ತ ಮಲ್ಪರದೆ ನಿಕುಲು ಮುಲ್ಪ ಬೈದಾರು. ಮುಲ್ಪ ಬತ್ತುಂಡಲ ಶಿಕ್ಷೆನ ಅನುಭವಿಸುವ ಲೆಕ್ಕಾಚಾರ ಬಲ್ಲಿ. ಈ ಗರ್ಭಜೈಲ್ದ ಶಿಕ್ಷೆ ಕಡಿಮೆದಲತ್ತು. ಆಯ್ನೇರ್ದವರ ಮಸ್ತ್ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಈ ಗುರಿ ಮಸ್ತ್ ಮಲ್ಲಾದುಂಡು. ಆಯ್ನೇರ್ದವರ ಎಚ್ಚರಿಕೆಯದ್ದು ನಡಪೊಡಾಪುಂಡು. ವಿಕಲ್ಪದ ಮಿತ್ತು ಅವಶ್ಯವಾದ ವಿಜಯನು ಪಡೆಯೋಡಾಪುಂಡು. ಇತ್ತೆ ನಿಕುಲು ವಿಕಲ್ಪದ ಮಿತ್ತು ಏತು ವಿಜಯನು ಪಡೆಯೊಂದುಲ್ಲಾರು. ಈ ನಿಸ್ಸಂಕಲ್ಪ ಪಂಡ ದುಃಖ ಸುಖರ್ದು ಭಿನ್ನವಾಯಿನ ಸ್ಥಿತಿಟ್ಟು ಓಡೆ ಮುಟ್ಟನ ಎಂಕುಲು ಉಲ್ಲ ಪನ್ಪುನೇನು ನಿಕುಲು ತೂವೊನೊಡಾಪುಂಡು. ಏರು ಸ್ವಯಂನು ತೆರಿಯೊಂಡ ಸಾಧ್ಯ ಇಜ್ಜಿ ಅಕುಲು ಬಾಬನ ಕಾಯ್ತಲು ಕೇನೊಲಿ. ದಯಪಂಡ ನಿಕುಲು ಆರ್ನ ವಾರಸ್ತಾರಾದುಲ್ಲಾರು. ಐದವರ ತೆರಿಪವೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿಕ್ಕಿನ ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಬಾಬಾಗು ಆತ್ಮಿಕ ಜೋಕುಲ ನಮಸ್ತೆ. ಆತ್ಮಿಕ ಜೋಕುಲೆಗು ಜೋಕುಲೆರ್ದು ಆತ್ಮಿಕ ಬಾಬಾಗು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಮೃತ ವೇಳೆ ಲಕ್ಕದು ಬಾಬನ್ ಜೊತೆ ಮಧುರಾತಿ ಮಧುರ ಆತ್ಮಿಕ ವಾರ್ತಾಲಾಪ ಮಲ್ಪಡಾಪುಂಡು. ಐದು ಬೊಕ್ಕ ಭೋಜನನು ಸ್ವೀಕಾರ ಮಲ್ತೊಂದು ಕಾರ್ಯವ್ಯವಹಾರನು ಮಲ್ತೊಂದು ಬಾಬನ ನೆನಪಡು ಪೊಡಾಪುಂಡು. ದೇಹದ ಸಂಬಂಧನು ಮರೆತದು ಆತ್ಮ ಸಹೋದರ ಸಹೋದರ ಆದುಲ್ಲೆ ಈ ದೃಷ್ಟಿನ ಪಕ್ಕಾ ಮಲ್ಪೊಡಾಪುಂಡು. ರಡ್ಡು ವಿಕಲ್ಪದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತೊಂದು ದುಃಖ ಸುಖರ್ದು ಭಿನ್ನ ನಿಸ್ಸಂಕಲ್ಪ ಸ್ಥಿತಿ ಪೊಡಾಪುಂಡು. ಕಾಯ್ದೆಯ ಅನುಸಾರವಾದ ಮಾತಾ ವಿಕಾರಲ್ಲ ಆಹುತಿ ಕೊಡ್ದು ಯೋಗಯುಕ್ತ ಅದು ಪೊಡಾಪುಂಡು. ವರದಾನ ಶ್ರೇಷ್ಠ ಸಂಸ್ಕಾರದ ಆಧಾರದ ಮಿತ್ತು ಭವಿಷ್ಯ ಜಗತ್ತನ್ನು ರಚನೆ ಮಲ್ಪನಂಚಿನ ಧಾರಣ ಸ್ವರೂಪ ಭವ. ಇತ್ಯದ ಶ್ರೇಷ್ಠ ಸಂಸ್ಕಾರೊಡ್ದೆ ಭವಿಷ್ಯದ ಜಗತ್ತು ರಚನೆ ಆಪುಂಡು. ಒಂಜೇ ರಾಜ್ಯ ಒಂಜೇ ಧರ್ಮದ ಸಂಸ್ಕರಣೆ ಭವಿಷ್ಯ ಜಗತ್ತಿಗೆ ಅಡಿಪಾಯಾದುಂಡು. ಸ್ವರಾಜ್ಯ ಧರ್ಮ ಅತ್ತನ್ನ ಧಾರಣೆಯಾದುಂಡು. ಮನಸ್ಸು ವಾಣಿ ಕರ್ಮ ಸಂಬಂಧ ಸಂಪರ್ಕೊಡು ಮಾತಾ ಪ್ರಕಾರದ ಪವಿತ್ರತೆ ಸಂಕಲ್ಪ ಅತಂಡ ಸ್ವಪ್ನೊಡ್ಲ ಸಹ ಅಪವಿತ್ರತೆ ಅರ್ಥಾತ್ ಬೇತೆ ಧರ್ಮ ಪೆರಬಲ್ಲಿ. ಒಲ್ಪ ಪವಿತ್ರತೆ ಉಂಡು ಅಲ್ಪ ಅಪವಿತ್ರತೆ ಪಂಡ ವ್ಯರ್ಥ ಅತ್ತಂಡ ವಿಕಲ್ಪದ ಪುದರು ಗುರುತು ಸಹ ಉಪ್ಪುಚಿ. ಅಕ್ಲೆನೆ ಧಾರಣ ಸ್ವರೂಪರೆಂದು ಪನೊಡಾಪುಂಡು. ಸ್ಲೋಗನ್ ದೃಢತೆದ ಶಕ್ತಿ ಕಠಿಣ ಸಂಸ್ಕಾರನ್ಲ ಸಹ ಮೇನದ ಲೆಕ್ಕ ಕರಗದ್ ಬುಡ್ಪುಂಡು. ಅಚ್ಚ, ಓಂ ಶಾಂತಿ.